ಆಯ್ ಅಂತೇಳಿ. ಹಾಂ, ಯೂಟ್ಯೂಬಲ್ಲಿ ನೋಡಿ ಇವಾಗ ತುಳಿ ತುಳೆ. ನೀವು ದೊಡ್ಡ ದೊಡ್ಡ ಪ್ಲೇಯರ್ ಆಗ್ತೀರಾ ನೋಡಿ ವಿಡಿಯೋದಲ್ಲಿ ಬಂದರೆ. ಓ ಎಸ್, ಹೌದು ಹೌದು. ಹೆಸರು ದರ್ಬಾರ್ ದನಿ ಅಂತೇಳಿ ಮಾಡಿ ಆಯಿತಾ. ನಿಮ್ಮದು ಬರುತ್ತೆ ನೋಡಿ, ತುಂಬ ಆಡ್ತಾ ಇದ್ದಾರೆ. ನಮ್ಮದು 63,000 ಇದ್ದಾರೆ. ಓಕೆ, ಹಾಂ, ಇಲ್ಲ ಇಲ್ಲ ಬರ್ಬೇಕು, ಸಿಗ್ಬೇಕು. ನಿನ್ನ ನಿಂದಿದೆಯಾ? ಯಾರ್ದು? ಹೌದಾ, ಸಿಲ್ವರ್ ಬಟನ್ ಇದೆಯಾ? ಯಾ ಸೂಪರ್. ಇವಾಗ ಹಾಂ ಹಾಂ ನೋಡಿ ಎಲ್ಲರೂ ಇವಾಗ. Okay, thank you. Hello friends, ಮಾತಾಡಿ ನಮಸ್ಕಾರ. ಇಂಚಲ ಮಾತೆಲ್ಲ ತುಲೆ ನೀಲಂಕಲ ಭಯದ ಪೊರ್ತುಡು ಪೋಂದಿಲ್ಲ. ಇನ್ನೆಂಕ್ಲೆ 7 ಗಂಟೆ ಆದಲ್ಲಿ ಬೇಗ ಬರ್ತದೇನಿ. ಮ್ಯಾಚಿಂಗ್ ಮ್ಯಾಚಿಂಗ್ ಡ್ರೆಸ್ ಪಡೆದ ಎಲ್ಲ ಬಂಗುಳ ತುಲತೆ ಇನ್ನೆಂಕ್ಲ ಏಪಳದ ಒಂಜಿ ವಾಕಿಂಗ್ ಇತ್ತೆ ಸುರಾಪಣ ಎಂಕ್ಲೆ ನಡ್ತೋ ಒಂದು ಪೋಂದಿಲ್ಲ ಎಂಕ್ಲ ಎಲ್ಲ ಬಂಗುಳ ಅದ ಬಂಗು. ಇನ್ನೆಂಕ್ ಚೂರು ಬೇಗ ಬತ್ತ ಗಂಟೆ ಬೇಗ ತುಪ್ಪಲ ಜಿಂಜ ಕತ್ತಲನ ಎಂಕ್ಲೆ ಪೋಡಿಗೆ ಹಾಪಣ ಅದ ಬಂಗು. ಪೋಡಿಗೆ ಹಾಪಣ ಪೋಡಿಗೆ ಹಾಪುಜ ಪೋಡಿಗೆ ಹಾಪಣ ಪೋಡಿಗೆ ಹಾಪಣ. ತುಲೆ ಎಂಕಳ ಎಂಕಲ ಮಾಮೂಲಿ ರೂಟ್ ಉಂಟು. ಇಲ್ಲ ತೂದು ತೂದು ಬಡಿದಿಪ್ಪು ಈ ರೂಟು. ಆಳ ಬಂಗುಗೆ ಬಡಿಪುಜಿಗೆ ಆಳೆಗೆ ಪಿದೇ ಬೇರೆ ಇಷ್ಟ ಬದು ಅದು ಬಂಗು ಅಂದತ್ತ. ತುಲೆ ಎಂಕಳ ಎಂಕಲ್ನ ಮಾಮೂಲಿ ಏರಿಯಾಗೆ ಎತ್ತಲು ಪೋಂದಿಲ್ಲ ಮೂಳೆ ಎಂಚಾದು ಮುಂಚೆ ಪೋದು. ಎಂಕಲ್ನ ಫಸ್ಟಿಗೆ ತಿಕ್ಕೊಂಡು ಎಂಕ್ಲೆಗ್ ವಿನಾಯಕ ಸೂಪರ್ ಮಾರ್ಕೆಟ್ ತುಲತೆ ವಿನಾಯಕ ಸೂಪರ್ ಮಾರ್ಕೆಟ್ ತಿಕ್ಕಿದ್ವಿ. ಅದು ಬಂಗು ಅವಳು ಎಂಚಾದು ಮುಳೆ ಇಂಚ ಬೆಟ್ಟ ಇಂಚ ಪೋಪ ತೀರ್ತಿಗೋಪ ತಿಂಗಳ ಬೇಕ ಬತ್ತನಿದವರ ಜನಕ್ಕಲು ಮಾ ಅಂಥ ಜನ ಅಂಚಿಂಚಿ ಪೋಪೇರಿ ಪೋಪೇರ ಪೋಪುಜೀರ ಮಂದಿ ಪೋಪೇರ ಪೋಪುಜೀರ ಇಷ್ಟದಲ್ಲೇ ಯಾಲ ಬಂಗುಳ ಪೋಪನದವರ ಸುಮಾರು ಜನಕ್ಕಲು ಪೋಂದುಲ್ಲಿರ್ತಾರೆ. ಮತ್ತೆ ಬಂಗು ಎಂಕ್ಲ ಎದುರುಡು ಒಂಜಿ ಅಜ್ಜಿ ಪೋಂದೇ ಉಂಡು. ತೊರೆ ನಡ್ತೋ ಒಂದು ವಾಕಿಂಗ್ ಪೋಪೇರು ಮುಲ್ಪದ ಇದೇ ಬೇರೆ ಮುಳ್ದಿರ್ತದೆ. ತುಲ ಬಂಗು ಚಾಮಿನ್ ತುಲಗೆ ದೆಕ್ಕು ಕಟ್ಟಿದ್ರೆ ಹ್ಞೂ they ಬೇರ್ಲ ಮುಳು ಕುಳೋಂದು ಬೇರೆ ಬಟ್ ಅವಳ ಅವಳು ಪಾರ್ದೇರು ಪಂಡ ಕಂಬ ಬರ ಕಟ್ಟಿದೇರು. ಇತ್ತೆ ಎಂಕ್ಲಂಜಿ ಬೇತೆ ರೂಟ್ ಪೋಡ ಅಂತ ಪ್ಲ್ಯಾನ್ ಅನ್ಕೋ ಬೊಕ್ಕ ಎಂಕ್ಲೆಗ್ ಆ ರೂಟ್ ಪೋಯರ್ ಆತ ಎಂಕ್ಲೆಗ್ ಕಂಫರ್ಟ್ ಆಪ್ ಎಂಕ್ಲೆ ಎಂಕ್ಲೆ ಬಂಗೋಳ ಎಂಕ್ಲೆ ಇಂದುವೇ ರೂಟ್ ಎಡ್ಡೆ ಆಪ್ ಎಂಕ್ಲೆ ಪಾತರೋ ಒಂದು ಪೋಯರ ಅಂದತ್ತ. ಇನ್ನೆಲ್ಲ ಭಾರಿ ಸೋಕಾತಲ್ಲ ಇನ್ನು ಪೂರ ಒಣಸೂರು ಮಲ್ತದಾಳು ಇಂಚಾದ ಹಳೆದೆಲ್ಲ ಪೋಡಿಗೆದಾಲ ಅಪ್ಪಾಜಿಗೆ ಮುಂಚ ಗಾಡಿ ಪೂರ ಬರೋದುಂಟು. ಇನ್ನೆಂಕಲ ಕಂಡಬಟ್ಟೆ ದೂರ ಹೋಗುತ್ತಾ ನೆಲಮಂಗಳ ಆ ಒಂಜಿ ಲೈನ್ಗೆ ಹೋಗುತ್ತೆ ಎಂಕಲ ಅದ ಬಂಗು ಬಂಗ ಯಾನ್ ಪೊಣಗ ಬಂಗ ಲಕ್ಕದನೇ ಜಲ. ಸೊ ಅಲ್ಲ ಬುಡ್ದು ಹೋಗ್ತೇನೆ ಅಂದಾಜು ಬಂಗು ಲಕ್ಕನಾಗ ಅಪ್ಪ ಇದ್ದ ಅಪ್ಪ ಡ್ಯೂಟಿಗೆ ಹೋಗುತ್ತೆ ಬಣ್ಣಗ ಬಂಗ ತಿಕ್ಕಿಯಲ್ಲ ಎಂಕ್ಲೆ. ಹ್ಞೂ ಹ್ಞೂ ಪಾರ ಬಪ್ಪುಣ ಪಾಪ ಜೋಕ್ಲು ಪೂರ ಒಳ್ಳೆಯರು ಮುಪ್ಪಂದ ಪೂರ ಜೋಕ್ಲು ಸೂಪರ್ ನಮ್ಮ ತುಳ ಬಂಗು ಬಂಗು ಆಯ್ ಮನ್ಪು ಆಯ್ ಬಂಗುಲ ಆಯ್ ಮನ್ಪೋಳ ಅದು ಆಳೆಗ ಭಾರಿ ಖುಷಿ ಆಪುಣಪ್ಪ ವಿದಯ್ ಪೋಪುನಂಡ ಭಯಂಕರ ಖುಷಿ ಆಪುನು ತಲೆ ಮುಲ್ಪ ಒಂಜಿ ಕುಲತೆಂಕ್ಲ ಮಾಮೂಲಿ ಏರಿಯಾಗೆ ಬರ್ತದೆ ಎಂಕ್ಲ ಎಂಚಾದು ಎಟ್ಟು ಎಂಚಾದು. ಹ್ಞೂ ಎಂಕ್ಲ ಏಪಲ್ದ ಒಂಜಿ ಬಡಾವಣೆ ಸಿರಾಡಿ ಬಡಾವಣೆಗೆ ಎತ್ತಿ ಎಂಕ್ಲ ಎಂಚ ಬತ್ತು ಯಾಲ್ಲ ಬಂಗುಳ ಅದು ಬಂಗು ಅಡೇ ಜನ. ಅಂದತ್ತ ತುಲ ಇನಿ ತುಲಾಗೆ ಇನ್ನಲ್ಪ ಬೇಲೆದಾಗ್ಲುಂಡಿರವ ಬಂಗು ಓ ಬಂಗು ಇಂದ ಇನ್ನೇನು ಟಕ್ಕ ಟಕ್ಕ ಸೌಂಡ್ ಬರ್ಬಿಡವ ತುಲ ಇನಿ ಈ ಬಿಲ್ಡಿಂಗ್ ರನ್ನರ್ ಪೂರ ದೆತ್ತಿದ್ದಾರೆ ಪಲಾಯಿ ಪೂರ ದೆತ್ತಿದ್ದಾರೆ ಪಂಡ ಈ ಸೈಡ್ದ ಮಾತ್ರ ದೆತ್ತುಜಾರೆ ಮೂಳು ಮಾತ್ರ ಪೆಂಡಿಂಗ್ ಉಂಡು ತುಲ ಮೂಳು ಮಿತ್ತು ಕೆಲಸ ಅಂತ ಒಂದುಲ್ಲೇರವೆ ಹೌದಾ ಮಿತ್ತು ಪೂರ ಕೆಲಸ ಅಂತ ಒಂದುಲ್ಲೇರು ಎಲ್ಲ ಬಂಗುಲ ಮೂಳು ತುಂಬಿನ ಪಳ ಲೆಂಕಲ್ನ ಜಾಗೆಂದು ತೂದುಪರು ನಿಕ್ಲೇಪಳ ತೂಂದು ಇಪ್ಪರ ಎಂಕಲ್ನ ಈ ಒಂದು ಪ್ಲೇಸ್ ತುಲಗೆಂದು ಏಪಳದ ಪ್ಲೇಸ್ ಎಂಕಲ್ನ ಎಂಕ್ಲೆ ಮುಲ್ಪದು ಎಂಕಲ ತಿರುಗುಣೆ ಮುಲ್ಪದು ರಿಟರ್ನ್ ಪೋಂದುಲ್ಲ ಎಂಕಲ ಇತ್ತ ಎಂಕ್ಲೆಗೆ ಎತ್ತಿದಲೆ ಈ ಒಂಜಿ ಪ್ಲೇಸಿಗೆ ಮುಲ್ಪದಿನ ಎಂಡಿಂಗ್ ಲೈಕ್ ಮಲ್ಲಡೆ ಬಿಲ್ಡಿಂಗ್ ಆವೊಂದುಂಡು ಪಂಡ ಪಂಡ ಫಸ್ಟ್ ಫ್ಲೋರ್ ಆತನೆ ನನ್ನ ಫಸ್ಟ್ ಮಿತ್ ಫಸ್ಟ್ ಫ್ಲೋರ್ ಆಡಾತೆ ಸಾರಿ ಗ್ರೌಂಡ್ ಫ್ಲೋರ್ ಆತನೆ ಫಸ್ಟ್ ಫ್ಲೋರ್ ಮಂತೊಂದುಲ್ಲೆರ್ ಓಕೆ ತೆಂಕಲ ಮುಲ್ಪದ ತೆಂಕಲ ವಾಪಸ್ ಆ ಸೈಡಿಗೆ ಹೋಗ್ಬೇಕಲ್ಲ ಅದು ಹಂಗೆ ತುಲ ವಾಂಗು ಓಪನ ಪೋಪು ಜನ ಮನ ವಾಂಗು ಓಪನ ಪೋಪು ಜನ ತುಲ ಆಲಿತ್ತ ಕ್ಲಿಯರ್ ತೋಜ್ಬಾಳು ಖುಷಿ ಅದಿಲ್ಲ ಆಳು ಅದ ಅಂದತ್ತ ಅಂಕಲ ದಿನ ತರೀತಿ ನಟೋ ಒಂದು ಹೋದುಂಡು ಇಂಕ ಇದು ಇಂಕಲ ಗಾಡಿ ಬರೋ ಬರ್ತದೆ ಎದ್ದಿರೋಡು ಮುಳಂಚಾದು ತುಲ ತೆಂಕಲತ ಈ ಒಂಜಿ ಲೈನ್ಡೆ ಓದುಲ್ಲ ತೆಂಗ್ಲ ಚೂರು ಗಟ್ಟನೆ ಸ್ಟ್ರೈಟ್ ಹೋಪ ಒಳ್ಳೆ ಕತ್ತಲೆ ಕತ್ತಲೆ ಅವು ಅದು ಹಂಗೆ ಮೂಳಂಚ ಪೈ ತುಲ ಅವಳೊಂದು ಬಿಲ್ಡಿಂಗ್ ಆಗಲ್ಲ ಪೂರ ಎಲ್ಲೆಲ್ಲಿ ಜೋಕ್ಲಿನ ಪೂರ ಮುಲ್ಪ ಟ್ಯೂಷನ್ ಪಾಡೋಣಿ ಎಂಕತೆ ಎದ್ದಿರೋಡಿ ನರ್ತೋ ಒಂದು ಪೋಂದಲ್ಲ ಈ ಒಂಜಿ ಏರಿಯಾಡಿ ಎಂಪ್ಲೇ ఇప్పుడు ಗಾಡಿ ಪೋಡವ ಗಾಡಿ ಎಂಜಿ ಪೋಂದು ಎದ್ದಿರೋಡು ಬಂಗು ತುಳತೆ ಬತ್ತಿನ ಸಾದ್ರೆ ಪೋಂದುಲ್ಲ ಎಂಕಲ ವಾಪಸ್ ಅಂಚಿಗೆ ಒಂಜಿ ಕತ್ತಲೆ ಸೈಕಲ್ ಆಪುನವ ಅವ ಸೈಕಲ್ ಆಪುನ ಕಿಣಿ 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 ಸೈಕಲ್ ಪೋಂಡವ ಬಂಗೋ ಆ ಬೊಕ್ಕ ಸೈಕಲ್ ಆಪುನವ ರಡ್ಡು ಸೈಕಲ್ ಅಂಡಿಯ ಅದು ಪೋಪುನ ಅದ ಮುಳೆಂಚದ ಪೋಪುನ ರಡ್ಡು ಜಲ್ಲ ಪಾತ್ರ ಒಂದೇ ಪೋಪುನ ಎಂಕಲ್ನ ಪಿರೋಡು ಒಂತೆಲ್ಲ ಪೋಪುನ ಅದು ಬಂಗೋ ಸುಮಾರು ಜನ ಒಳ್ಳೆಯರು ಹೌದಾ ಒಂದು ಒಂಜಿ ರೌಂಡ್ ಸ್ಟ್ರೈಟ್ ಪೋದು ಪೋಯಿನ ಎಂಕಲ ಅದಕ್ಕೆ ಇಂಚ ಎಂಕಲ್ನ ಮಾಮೂಲಿ ಒಂಜಿ ಜಾಗ ಪೋಡು ಬಯ್ಯಡೊಂಜಿ ಎಂಕಲ ವಾಕಿಂಗ್ ಪೋಪುನೆ ಮೂಳೆ ಇಂಚ ಸರುತ ಪೋದು ಮುಖ್ಯ ಎಂಕಲ್ನ ಒಂಜಿ ಪ್ಲೇಸ್ ಪೋಪ ಮೂಳೆ ಇಂಚಾದು ಕಟ್ಟೆ ಇಂಚಾದು ಒಂಜಿ ಪೋದು ಮುಂದೆ ವಾಕಿಂಗ್ ಪೋನಾಗ ಜನಕ್ಲು ಪೂರ ತಿಕ್ಕಿ ಬರೀ ಅಂದತ್ತ ಅಂದತ್ತ ಅದ್ರಾಗೆ ಹೆಂಗು ಅಂದತ್ತ ಎದುರ್ಬೋದಲ್ಲ ಕುಚ್ಚುವ ಬಂಗು ಮಿಯೋ ಮಿಯೋ ಮುಚ್ಚರಿಗೆ ಮಿಯೋ ಮಿಯೋ ಪಣಿಗೆ ಏಪಳ ಪದ್ಯ ಅನ್ಪದ ಅಬ್ಬೋ ಬೈತಿನು ಕೂಡ ಬೈತಿನು ಮಿಯೋ ಅವಪ್ಪ ಅವ ಅಲ್ಪ ಮಿಯೋ ಬಂಗುಗು ಪುಚ್ಚ ತೀರ ಈ ಕಡೆ ಅವ ಅಲ್ಲಿ ಮಿಯೋ ಮಿಯೋ ಒಂದು ಒಂದು ಪದ್ಯ ಅನ್ಪಡೆ ಪುಲ ಅಲ್ಲ ತೆಲಿಕೆದುಲಗೆ ಮಿಯೋ ಮಿಯೋ ಅನ್ನಾಗ ಮಿಯೋ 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 ಅವಪ್ಪ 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 ಬೈತ್ಕೊಂಡಿವು ಮಿಯೋ ಮಿಯೋ ಅನ್ಪಕ ಬಂಗು ಪುಚ್ಚದಲ್ಲ ಪುಚ್ಚ ಪುಚ್ಚ ಅಬ್ಬೋ ಬೈತಿರು ತುಲೆ ಪುಚ್ಚೆ ಬೈಲ್ತೀನಿ ಬಂಗು ಪುಚ್ಚೆ ಬಂಡ ಭಯಂಕರ ಇಷ್ಟ ಅಲ್ಲ. ಅವು ಪೋಂಡವು ಅವು ಪೋಂಡು ಮಿಯೋ ಮಿಯೋ ಮಣ್ಣ ಪೋಂಡು ತುಲೆ ಮೂಲಕ ಗಾಡಿ ಬ್ಲಾಕ್ ಆದ್ರೆ ಓಹೋ ಇಂಚ ಪೋತಿರುಗಿಲ್ಲ. ಎಂಟು ನಮ್ಮ ಆ ಸೈಡಿಗೆ ಹೋಗೋಣ. ಅವು ನಮ್ಮ ಜನ ಅತ್ತಿ, ಅವು ನಮ್ಮ ಗುರ್ತ ಜನ ಅತ್ತವು ತೆಲ್ಕರ. ಹಾಂ ನಾನು ಇತ್ತಲ್ಲ ಎಂಕಲತ್ತೆ ಒಂದು ಎಲ್ಲೆಡೆ ಇಲ್ಲಿ ಬ್ಲಾಕ್ ಆಗುತ್ತದೆ ಮುಲ್ಪ ಅವಿತ ಕ್ಲಿಯರ್ ಆಂಡ್ ಹೋಯ್ತು ಎಂಕಲ ಎದುರು ಮೆಲಾನೆ ಪೋನುಲ್ಲ ತೊಳೆ ಮುಳೆಂಚ ಪೋದು ಎದುರು ಎಂಚ ಪೋದಲ್ಪ ಮುಲ್ಪ ಫುಲ್ಲು ಅಂಗಡಿ ಒಂಜಿ ಪೊಸತ್ತು ಓಪನ್ ಆತುಂಡು ಫುಲ್ ಅಲ್ಪ ಅದು ಹಂಗೆ ಕಾವೇರಿ ಸ್ಟೋರ್ ಆತ ಅವಳೇ ಕಾವೇರಿ ಸ್ಟೋರ್. ಅಜ್ಜಿ ಅಜ್ಜಿ ಅನೌನ್ಸ್ ಮಾಡೋದು ಓಪನ್ ಅಲ್ಲಾಗೆ. ಹಾಂ ಓ ಸೆವೆಂತಿ ಸೆವೆಂತಿಗೆ ಹೂಗೆ ಮಂಗ ಫುಲ್ಲು ಅನೌನ್ಸ್ ಅಂತಂದು ಪೋನು. ಹ್ಞೂ ಅದಾ ತೆಂಕಳ ನೋಡಗತ್ತಿಯ ಎಂಕೆಲ್ಲ ಹೂವು ಒಂಜಿ ಪಲತ್ತ ಮರ್ತಾರೆ ಎತ್ತ ಬೆಂಕಳ ಮುಳಂಚ ಪೋದು ನೋಡಿ ಅಜ್ಜಿರುತ್ತೆ ಮುಳುಂಜಿ ಅಪ್ಪ ಎಂಕಲ ನಾಯಿ ಮುಲ್ಪ ಚುಗುಡು ಓಪ ನಾಯಿ ಅಲ್ಪ ಉಂಡಿಯವು ಎಂತ ನಮ್ಮ ಏಪಳ ನಾಯಿ ಇದು ಅದಾ. ಓ ನಾಯಿ ಬರ್ತದೆ ನಮ್ಮ ಒಟ್ಟಿಗೆ ಬರ್ತದೆ ಬಂಗು ನಾಯಿ ಗುರ್ತು ನಾಯಿ ಅವು ಇಲ್ಲ. ಈ ನಾಯಿಗೆ ಸಮೇತ ಎಂಕಲ ಗುರ್ತುಂಡು ಎಂಕಲ ಎದುರೇ ಬರೋದು ಎಂಕಲ ಎಂಕಳತ್ತೆ ಪಂಡ ಎಂಕಲ ಇನ್ನು ರೂಟ್ ಎಂಕಲ ವ್ಯತ್ಯಾಸ ಬಂತದ ನೋಡಿ ಏಪಳ ಎಂಕಲ ಬೇತೆ ರುಡ್ಡು ಪೋನುತ್ತ ಇನ್ನು ಮುಳುತುಲೆ ಶ್ರುತಿ ಕ್ಲಾಸಿಕ್ ಅಪಾರ್ಟ್ಮೆಂಟ್ ಉಂಡು ತುಲತ್ತೆ ಎಂಕಲದೆ ಈಡಿಗತ್ಯ ಫುಲ್ಲು ನನ್ನ ಮುಲ್ಪದಕ್ಕೆ ಎಂಕಲ ವಾಪಸ್ ಅಂಚಿ ಕೋಪ ರೈಡ್ ಎಟ್ಟು ಮೂಳೆಂಚ ಪೋದು ಎಟ್ಟಂಚ ಬರ್ಪ ಎಂಕಲದೆ ಮತ್ತು ಎಂಕಲ ಆತೆಲ್ಲ ತೂಪು ಜಿಲ್ಲೆ ಎಲ್ಲ ಐತೆ ಅದು ಹಂಗೆ ತೂಪು ಎಲ್ಲ ನಮ್ಮ ಎಲ್ಲ ತೂತಿರೋದು ಆಗಲೇ ಗೊತ್ತಾಗ ನನಗೆ ಮುಳ್ಳು ಏಪಳ ಮುಳ್ಳು ತಿರ್ಗೊಂದು ಪೆರಿದು ಅದಾ ತುಳೆತ ಮುಳೆಂಚದ ಪೋನುಲ್ಲ ಎಂಕಲ ಎಟ್ಟೆಂಚ ನಡ್ತೋನು ಪೋನುಲ್ಲ ಚಿಕ್ಕುಡು ಇವತ್ತಿರ ಹೋಯ್ತಾ ಅಬ್ಬ ಮುಳೆಂಚದ ಪೋಪು ನಮಗೆ ಅದು ಹೋಗು ನಡ್ದು ಮುಳೆ. ಹಾಂ ಅಬ್ಬ ನಾಯಿ ಗಾಡಿಗಳು ಸುಮಾರು ಬರ್ಪಡಿಯ ಮುಳೆ ಗಾಡಿಗಳು ಸುಮಾರು ಬರ್ಪ ಅಂಗಡಿ ಬಂದಾದ್ರೆ ನಾನು ಒಂದು ಮುಲ್ಪ ಅಂಗಡಿ ಕೊಡು ಬಟ್ ಮೀನು ಸರ್ತಿ ಬಂದಾದ್ರು ಅವು ಅದೇ ನಿದ್ರೆ ಅರ್ಪಣ ನಿದ್ರೆ ಅರ್ಪಣ ಹೌದಾ ನಿದ್ರೆ ಅರ್ಪಣ ಒಬ್ಬ ನಾಯಿ ಕೊಂಚ ಅವಟ್ಟೆ ಜೋರು ನಾಯಿ ನಾಯಿ ಎಟ್ಟೆ ಜೋರು ಕೂಡ ಮಾತೆಲ್ಲ ಎದುರು ಪೋಂದೇ ಇಲ್ಲ ನಮ್ಮ ಎದುರು ನಮ್ಮ ಮಾತ್ರ ಉದೋಗು ಮುಳಾಯಿಟ್ಟಿದ್ದಟ್ಟೆ ಪೋಂದಿಲ್ಲ ಅದು ಹಂಗೆ ಬಂಗು ತೆಲಿತೋಂದಿಲ್ಲ ನಿದ್ರೆ ಅರ್ಪಣ ಅನ್ನದ ತೊಲೆ ತೆಂಕಲ ತೀರ ಎಂಕಲ್ನ ಎರಿಗತ್ಯ ಬಿಲ್ಡಿಂಗ್ ಕೂಡ ಇಂಚುಂಡದಲ್ಲೇ ಜೋಕ್ಲಿ ಕೂಡ ಪತೋ ಒಂದು ಪೋತಾರೆ ಬಂಗು ಅದೆಲ್ಲ ತಿಂಡಿ ಬಣ್ಣ ಎಂಕಲ ಇಡೀ ಬರಪ್ಪ ವಿನಾಯಕ ಸೂಪರ್ ಮಾರ್ಕೆಟ್ಗೆ ಇತ್ತದಲ್ಲ ಎಂಕೆಲ್ಲ ಈ ಜಾಗದ ಪೋಪಂಗ ನರ್ತೋ ಅದು ಮತ್ತು ಇದರಡೆ ಗಾಡಿಲ ಬರೋದುಂಟು ಹೌದಾ ಗಾಡಿ ಬರೋದುಂಟು ಬಂಗ ತುಳಕ್ಕೆ ಈ ಏರಿಯಾ ಎಂಕಲ ಸ್ಟ್ರೈಟ್ ಎಂಕಲ ಮಾಮೂಲಿ ಎರಡು ಪೋಂದುಲ್ಲ ಅದು ಸುಮಾರು ಜೋಕುಲು ಪೂರ ಬರಂದುಲ್ಲ ಇರ್ತದೆ ಅದ ದಾನೆ ಮನೆ ಎಂಕಲ ರೂಟ್ ಚೇಂಜ್ ಅಂದ್ರೆ ಇನಿ ಅದು ಎಂಕಲ ಈ ರೂಟ್ ಚೇಂಜ್ ಅಂತದ ಅಡೆಂಚ ಪೋತುಜದ ಇನಿ ರೂಟ್ ಎಂಕಲ ಬೇತ ಚೇಂಜ್ ಉಂಟು ಆ ಮೂಲದಲ್ಲೇ ಎಂಕಲ್ನ ಕಂಚಿಕರ್ಣ ಪಟ್ಟದ ಏರಿಯಾ ಈ ಜಾಗೆ ಎಂಕಲ ಈ ಮರ್ತ್ ರೋಡ್ ಸೈಡ್ ಬತ್ತ ಎಂಕಲ ಎಂಕಲ ಎಂಕಲ್ನ ಕರೆಕ್ಟ್ ಲೊಕೇಶನ್ಗೆ ಎತ್ತಿಯ ಪಂಡ ಒಂದು ಎಂಕಲ್ನ ರೂಮ್ ಮೂಳು ಲೈಟ್ ಬತ್ತ ಒಂದು ಪುಣದ ಅಜ್ಜಿ ಅನೌನ್ಸ್ ಒಂದು 70ಗೆ ಪೂರ್ತಿ ಹಂಗೆ ತುಲತೆ ಎಂಕಲತೆ ಮಾಮೂಲಿ ಪಂಡ ಎಂಕಲ್ನ ಏಪಳ ಬಂದು ಕುಳ್ಳ ಏರಿಯಾಗ ಎತ್ತಿ ಎತ್ತ ಎಂಕಲ ಎಂಕಲ ಏಪಳ ಕುಳ್ಳಂಚಿನ ಜಾಗಿಗೆ ಎಂಕಲ ಎತ್ತೊಂದಿಲ್ಲ ಪೋಂದಿಲ್ಲ ಐತೆ ಒಳ್ಳೆ ಒಳ್ಳೆ ಈ ಒಂದು ಪ್ಲೇಸ್ಗೆ ಎತ್ತಿ ಎಂಕಲ ಎಂಕಲ ಏಪಳ ಇಡೀ ಮುಂಟೆ ಬರ್ಪಣೆ ತುಲತೆ ಎಂಕಲ ಒಂಜಿ ಪೂ ಕೊಯ್ದು ಒಂಜಿ ಪೂ ಕೊಯ್ಪ ಇಲ್ಲಿ ಓಲುಂಡು ಮಂಗು ಹಾಂ ಒಂಜಿ ಕೊಯ್ಪದು ಇಂದ ತುಲೈತೆ ಒಂಜಿ ಪೂ ಕೊಯ್ದೋರಿ ಅಪ್ಪ ಖುಷಿ ನಡೆ ಅದ ಖುಷಿಯಾರ ಖುಷಿ ಆತಜ ಖುಷಿಯಾರ ಖುಷಿ ಆತಜ ಹಾಂ ತುಗ ಹೂ ನನ್ನ ಬಾಯಿಗಡೆ ಹೊಡ್ಚಿ ಹೂ ಬಾಯಿಗೆ ಬಡಿ ಬರಲಿ ಕರೆಕ್ಟ್ ಕ್ರಮ ಎಂಕಲ ಏಪಲ ಲಾಸ್ಟ್ ಕೋಪ ಎಂಕಲ ಪೋಪು ಜಂಗ ತುಳಿ ತುರೆ ನಿಕಲ್ನ ತೂಕನೆ ಮನೆಯಲ್ಲಿ ಕಡಿಮೆ ಅನ್ಕೊಂಡ ಮುಲ್ಪ ಒಂಜಿ ಇಂದು ಕೊಡ್ತಾರೆ ಒಂಜಿ ಬ್ಯಾನರ್ ಮಾಡ್ತಾರೆ ಓಕೆ ಎಂಕಲ ಮುಲ್ಪದ ಸೀದೆ ಎಂಕಲ ಹಿರ ಎಂಕಲ್ನ ಏರಿಯಾ ಅಂಚಿಗೋಪ ಒಂಜಿ ರೌಂಡ್ ಆಯ್ತದೆ ಗಾಡಿ ಬರ್ತದೆ ಗಾಡಿ ಗಾಡಿ ಪೋಡ ಪೋಡ ಗಾಡಿ ಬರ್ತದೆ ಗಾಡಿ ಪೋಡ ಇಲ್ಲ ಗಾಡಿ ಆ ಗಾಡಿಗಳು ಪಾಸಾಯ ಇದನ್ನೆಲ್ಲ ಎಂಕಲ ರೋಡ್ ಸೈಡ್ ಕಾಡ್ತದೆ ಅಂಚಿಗೆ ಹೋದಿಲ್ಲ ಮಂಗಳ ಬಿತ್ತು ತಿರ್ತಿ ಬಿತ್ತು ಹೋದೇ ಇಲ್ಲಲ್ಲ ಅಲ್ಲಿ ಅದಕ್ಕೆ ಎಂಕಲ ಮಾಮೂಲಿ ಎಂಕಲ ಏರಿಯಾக்கு ಸೈಡೇ ಹೋದಿಲ್ಲ ಹೆಚ್ಚಾದು ಎಂಕಲ ಏಪಳ ಎಂಕಲ ಒಂಜಿ ರೌಂಡ್ ಆಡು ಇನ್ನು ಎಂಕಲ ರೆಡ್ ರೌಂಡ್ ಮನ್ಪಡೊಂದು ಪ್ಲ್ಯಾನ್ ಅಂತಂದಿಲ್ಲ ಎಂಕಲ ಆಡೆ ಪೋದನಕ ರೆಡ್ ರೌಂಡ್ ಆಪುಂಡು ಆ ಲಾಸ್ಟ್ ಮಿಂಟ್ ಪೋದನಕ ಆಪುಂಡು ಅದೇ ಲಾಸ್ಟ್ ಮಿಂಟ್ ಪೋದನಕ ರೆಡ್ ರೌಂಡ್ ಆಪುಂಡು ಇತ್ತೆ ಎಂಕಲ ಒಂಜಿ ರೌಂಡ್ ಕಂಪ್ಲೀಟ್ ಆಂಡಿತ್ತೆ ಅದು ಬಂಗು ಬಂಗು ಸರಿ ತೋಚು ಜಲ ಅಂದು ಫುಲ್ಲು ತೋಚು ಬಿಡ ತೋಚು ಜಲ ಆಳಿತ ತಲಿತೋಂದು ಪೋಂದಿಲ್ಲ ಅಲ್ಲಿ ಅಲ್ಲಾತೆ ಟಿಕ್ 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 ತುಳತೆ ಎಂಕಲ ಈ ಒಂಜಿ ಏರಿಯಾಡು ಎಂಕಲ ಎತ್ತಿಯ ತುಳೆ ಎಂಕ್ಲೆ ಅಂಚಿಂಚಿ ಅಂಚಿಂಚಿ ಪೋಪ್ನವೇ ಬೇಲೆ ಓಲ್ ಎಂಕ್ಲೆಗೆ ಬೇತೆದಾಲ ಪ್ಲೇಸ್ ತಿಕ್ಕಿಜಿ ಮೂಡು ಬಯದ ಪೊರ್ತರು ತುಳತೆ ಈ ಒಂಜಿ ಏರಿಯಾಗೆ ಎತ್ತಿ ಎಂಕಲ ಪಂಡ ಸೆಕೆಂಡ್ ರೌಂಡ್ ಇತ್ತದಲೇ ಪಿರನೆ ಅವೇ ರೂಟು ಎಂಕಲ ಪೋಂದಿಲ್ಲ ಇತ್ತ ಎಂಕಲ ಒಂಜಿ ರೌಂಡ್ ನಾಯಿ ಜಿತ್ತಿನಲ್ಪ ಈ ಸೈಡ್ ಪೋದು ಐಟಂಚದ ಬರ್ಪ ಎಂಕಲ ತುಲೆ ಬಂಗು ಬೊಬ್ಬೆ ಆಡೋದಿಲ್ಲ ಅದ ಬಂಗುಗೆ ಭಾರಿ ಖುಷಿ ಆಗೊಂದಿದೆ ಅಂದತ್ತ ಆಳೆ ಭಾರಿ ಖುಷಿ ಆಪುಂಡು ಎಂಕ್ಲೊಟ್ಟಿಗೆ ಬತ್ತು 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 ಬರ್ತದೆ ಅದ ಬಂಗು ಖುಷಿ ಆಪುಂಡು ಖುಷಿ ಆಪುಜ ಮುಲ್ಪ ಗುಲಾಬಿ ದೈ ಇದುಲಾಗೆ ತುಲೆ ಮೂಲ ಗುಲಾಬಿ ದೈ ಉಂಡೋಳು ಗುಲಾಬಿ ದಾಲಜ್ಜೆ ಇಟ್ಟು ನಾಯಿ ಬರ್ತದ ಬಾಬಾ ಬನ್ನಿ ಬಾಬಾ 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 ಇಲ್ಲ ಬಾಬಾ ಬಾ ಟಿಕ್ಕು ಟಿಕ್ಕು. ಫುಲ್ ಎಂದು ಎಂಕಲ್ನ ಏಪಲ ಮಾಮೂಲಿ ಪುಲ್ಲುಡ ಏರಿಯಾ ಪಂಡ ಎಂಕಲ ಡ್ರೈವಿಂಗ್ ಕೂಡ ಕಲ್ಪನ ಏರಿಯಾದ ದೇಬೇರಿ ಕೂಡ ದೀಪರ ಪತ್ತದೆ. ಹ್ಞೂ ಹ್ಞೂ ಟಿಕ್ ಟಿಕ್ ತುಳಿತ ಎಂಕಲದ ಸರ್ವತ ಪೋಂದಿಲ್ಲ ಈ ರೋಡ್. ಎಂಕಲ್ನ ಟರ್ನ್ ಅಪ್ ಪಾಯಿಂಟ್ ಎತ್ತನ ಎಂಕ್ಲೆ ತುಳಿತ ಎಂಕಲದ ಎಟೆಂಚ ಪೋದು ನನಂಜಿ ರೌಂಡ್ ಹಾಕೋದು ಐಟೆಂಚ ಬರ್ಪ ಎಂಕಲ ಹತ್ತು ಬರ್ತಾನೆ ಎಂಕಲ ಟೈಮ್ ಕಂಪ್ಲೀಟ್ ಆಗ್ಬಿಡು. ಸೊ ಐತೆ ಮೂಳೆಂಚ ಪೋದು ಐಟೆಂಚದು ಪೋದಿಲ್ಲ. ಜೋಕ್ಲಿ ಬರೋ ನೆರಪೇರೆ ಬಾಗ್ಲಿ. ತೊಲೆ ಎಂಕಲದೆ ಇದು ತೆಂಕಲ ಮಾಮೂಲಿ ರೂಟು ಬಡ ಎಕ್ಕಡ ಎಕ್ಕಡ ಬರ್ತನ ಎಂಕಲ ಸ್ಟ್ರೈಟ್ ಪೋಯಿನ ಇತ್ತ ಎಂಕಲ ಜೆಟ್ಟಂಚ ಈ ರೂಟುಡೆ ಸರ್ತ ಹೋಗುದಿಲ್ಲ ಎಂಕಲ ಬಡ ನೆಟ್ಟೆ ಪೋಣ ಎಂಕಲ್ನ ಏರಿಯಾಗೆ ಎತ್ತಲು ಪಂಡ ಆಡೆಗೆ ಜಟ್ಟಂಚ ಕನೆಕ್ಟ್ ಆಗೋದು. ಸೊ ಅದಕ್ಕೋಸ್ಕರ ಜಟ್ಟಂಚ ಎಂಕಲ ರೌಂಡ್ ಹಾಕೋದು ಹೋಗುದಿಲ್ಲ. ತೊಲೆತೆ ಈ ಒಂಜಿ ರೂಟುಡೆ ಪೋಂದಿಲ್ಲ ಇಂಚ ಅದು ಅದ ತುಳೆ ಮೂಳೆಂಚ ಪೋದು ಬೊಕ್ಕ ಅವಳೆಂಚ ಬರ್ಪಣೆ ಎಂಕಲ ಹೌದಾ ಅಂದಾತ ಬಂಗು ತುಡೆ ಮೂಳೆನೇ ತೊಗೊಂಡು ಪೋದಿಲ್ಲ. ತುಳೆ ಇತ್ತ ಮಾಮೂಲಿ ಒಂಜಿ ಏರಿಯಾಗ ಏಪಳದ ಏರಿಯಾಗೆ ಎತ್ತಿ ಎಂಕಲ ತುಳೆ ಮುಲ್ಪ ಒಂಜಿ ಪೇರಳದ ಮರ ಉಂಡು. ಎಂಕಲ ಮೂಳೆ ವಾಕಿಂಗ್ ಬಣ್ಣ ಫುಲ್ ಕತ್ತಲ ಆಪುಂಡು. ತಗ್ಗು ತಗ್ಗಡು ಓಲ ಪೇರಳ ಇಜ್ಜಪ್ಪ ಅದು ಹಂಗ ತಗ್ಗಡು ಕುಯ್ತಲ್ಲ ಎಂಕ್ಲೆ ಬಟ್ ತಗ್ಗಡಿಜ್ಜಿ ಪೂರ ಮಿತ್ತುಂಡು. ಅಲ್ಪ ಇಲ್ಲದಾಗಲೆಲ್ಲ ಉಳ್ಳೇರು ಎನ್ನೆಲ್ಲ ಬಂಗುಲ್ಲ ಬೆರಿಯತ್ತನ ಎಂಕ್ಲೆ ಬಲಿಪೇರ್ಲ ಬಳ್ಳಿದತ್ತೆ. ಹ್ಞೂ ಜೋಕ್ಲೆ ಪೆಟ್ಟಂದಿಲ್ಲಪ್ಪ ನಂಗೆ ಫುಲ್ ಪೆಟ್ಟಂದಿಲ್ಲ. ತುಳತೆ ಎಂಕಲ್ನ ಕತ್ತಲದ ಒಂಜಿ ಏರಿಯಾ ಇತ್ತೆ ಫುಲ್ ಕತ್ತಲ ಕತ್ತಲ ಪಡ ಮೂಲೆ ಒಂಜಿ ಪೋಡಿಗಿದೆ ನೋಡ ಕತ್ತಲ ಕತ್ತ ಟೈಮ್ ಉಂಟು. ಪಡ ಕೆಲವು ಸರ್ತಿ ಚೈನ್ ಬೊಕ್ಕ ಇಂಜಿನಿಯರ್ ಬೈತಂದು ಪೋಪುನಾಗ್ಲು ಉಪ್ಪೇರು ರೊಯ್ಯನ ಬೈಕ್ಗಳು ಆಗ್ತದೆ. ಸೊ ಅಂಚದ ಎಂಕಲ ಪನಿತೆ ಜಾಗ್ರತೆ ಅನ್ಕೋಡು. ಇತ್ತೆ ಆಲ್ರೆಡಿ ಎಂಕಲ ಎಂಕಿಲ್ ಒಂಜಿ ಡೆಡ್ ಎಂಡ್ ಎತ್ತಿ ಎಂಕಲ ಮೂಳೆ ಇಚ್ಚಾದ್ಬೋದು. ಡೆಡ್ ಎಂಡ್ಗೆ ಎತ್ತರ ಎತ್ತು ಒಂಜಿ 2 ನಿಮಿಷಡು ಅదವಂಗ ಮುಲ್ಪ ಅಂಗಡಿದ್ರಾಗೆ ನಮ್ಮನ್ನ ಏಪಳ ಏಪಳ ಅಂಗಡಿ ಆಯ್ತು. ನಮ್ಮ ಏಪಳ ತೂಪಣ ಅಜ್ಜಿರ್ಗಳು ಒಂದಿಲ್ಲ ಏಪಳದ ಅಂಗಡಿ ಎಂಕ್ಲ ತಿಕ್ಕಣ ಎಂಕ್ಲೆ ಏಪಳ ತೀರಕ್ಕೆ ನಾವು ಮಿಕ್ಕದಲ್ಲಿ ಈ ಒಂದು ಸೈಡಿ ಪೂರಾ ಗಲ್ಲಿ ಗಲ್ಲಿ ತುಲೆ ಇತ್ತ ಎಂಕಲ ತುಲೆ ಈ ಒಂಜಿ ಏರಿಯಾ ಎಂಕಲ ಎತ್ತಿಯ ಪಂಡ ಏಪಳ ಎಂಕಲ ಟರ್ನ್ ಆಪುನ ಏರಿಯಾ ಎಟ್ಟದ ನಲ್ಲ ಇಂದು ಮಲ್ಕೊಡೋದು ತುಲೆ ಮೂಲ ತುಲೆ ಜೋಕ್ಲಿ ಜೋಕ್ಲಿ ಪೂರ ಗೊಬ್ಬೊಂದುಲ್ಲ ಪ್ಲೇ ಅಂತಂದಿಲ್ಲ ಯಾರು ಕಬಡ್ಡಿ ಕಬಡ್ಡಿ ಪ್ಲೇ ಮಾಡ್ತಿದ್ದಾರೆ. ಹಂಗು ಆಯ್ವನ ತುಲೆ ಬಂಗುನ ಜೋಸ್ತಿನಾಗ ಬರೋ ತಿಕ್ಕಿರಿ ಕಬಡ್ಡಿ ಪ್ಲೇ ಅಂತಂದ್ರೆ ಆಗಲು. ಓಕೆನಾ? ಎಸ್ ಹಾಂ ಬ್ಲಾಗ್ ಮಾಡ್ತಿದ್ದೇವೆ. ಆಯ್ ಅಂತೇಳಿ ಹಾಂ ಯೂಟ್ಯೂಬಲ್ಲಿ ಹಾಂ ಹಾಂ ನೋಡಿ ಎಲ್ಲರೂ ಇವಾಗ. ಓಕೆ thank you. ಜೋಕ್ಲಿದ್ರೆ ಭಾರಿ ಖುಷಿ ಒಂಜಿ ಕಬಡ್ಡಿ ಮಾಡ್ತೀವಿ. ಓಕೆ ಹಾಂ ಏ ಆಡಿ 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 ಏನಾಗಲ್ಲ. ಹಾಂ ಆಯ್ತು ಏನಾಗಲ್ಲ ನೀವು. ಹಾಂ ನೋಡಿ ಇವಾಗ ತುಳಿ ತುಳೆ ಕಬ್ ನೀವು ದೊಡ್ಡ ದೊಡ್ಡ ಪ್ಲೇಯರ್ ಆಗ್ತೀರಾ ನೋಡಿ ವಿಡಿಯೋದಲ್ಲಿ ಬಂದರೆ. ಓ ಎಸ್ ಹೌದು ಹೌದು. ಹೆಸರು ದರ್ಬಾರ್ ದನಿ ಅಂತೇಳಿ ಮಾಡಿ ಆಯಿತಾ. ನಿಮ್ಮದು ಬರುತ್ತೆ ನೋಡಿ, ತುಂಬ ಆಡ್ತಾ ಇದ್ದಾರೆ. ನಮ್ಮದು 63,000 ಇದ್ದಾರೆ. ಓಕೆ ಹಾಂ ಇಲ್ಲ ಇಲ್ಲ ಬರ್ಬೇಕು ಸಿಗ್ಬೇಕು. ನಿನ್ನ ನಿಂದಿದೆಯಾ ಯಾರ್ದು? ಹೌದಾ ಸಿಲ್ವರ್ ಬಟನ್ ಇದೆಯಾ? ಯಾ ಸೂಪರ್. ಇವಾಗ ನೋಡಿ ಒಬ್ಬ ಯೂಟ್ಯೂಬರ್ ಕೂಡ ಇದ್ದಾರೆ. ಏನು ಹೆಸರು ಚಾನಲ್ ಹೆಸರು? ಹಾಂ 14 ಗೇಮಿಂಗಾ? 1410 ಗೇಮಿಂಗಾ? ಹಾಂ ನೋಡಿ ಇವರದ್ದು ಕೂಡ ಸಬ್ಸ್ಕ್ರೈಬ್ ಮಾಡಿ ನೋಡಿ. ಪ್ಲೇಯಿಂಗ್ ಪ್ಲೇ ಚೆನ್ನಾಗಿ ಆಡ್ತಿದ್ದಾರೆ ಅವರು. ಓಕೆ ಬರಲ್ಲ ನಾನು, ಬಾಯ್. ಓಕೆ ಓಕೆ ಅರ್ಧ ಆಗಲಿ, thanks, ಬರ್ತೇವೆ ನಾವು. ಓಕೆ ತುಲ ಎಂಕಲೈತೆ ಮುಲ್ಪದ ಇಂಚದ ಒಂಜಿ ವಾಕಿಂಗ್ ಮುಗೀತದೆ. ಜೋಪುಡ ಗೊಬ್ಬುದು ದಟ್ಟಡ್ ಭತ್ತ ಅದವಂಗು ಅಗ್ಲ ಕಬಡ್ಡಿ ಭಯಂಕರ ರೈಸು ಅದ ನಮಕ್ಲ ಕಬಡ್ಡಿ ಗೊಬ್ಬಡವಾ ಒಂಜಿ ಒಂಜಿ ಜನಕ್ಕೂ ನಮಕು ತೀರ ತಿಕ್ಕಿರಿ. ಓಕೆ ತುಳೆ ಇತ್ತೆ ಎಂಕಲ ತುಳೆ ಮುಳೆಂಚದ ಏಪಳಿ ಮಾಮೂಲಿದ ಸ್ಟೆಪ್ ಬರ್ತದೆ. ಮುಳೆಂಚ ಪೋದಿಲ್ಲ ಜಟೆಂಚ ಪೋದಿಲ್ಲ ಗೇಮ್ ಪೂರ ತೂದು ಅದು ಒಂದು ಅಂಗುಲ ಬಲ್ಲ ಗೇಮ್ ಕಬಡ್ಡಿ ಪೂರ ಪ್ಲೇಯರ್ ಆಪಲ ಅಲ್ಲ ಅದು ಒಂದು ಅಂದತ್ತ ತುಲೆ ಎಂದತ್ತೆ ಕತ್ತದ ಪ್ಲೇಸ್ ಎಂಕಲ್ನ ಏ ಇಪ್ಪಳ ಮುಳೆ ಪೋಪು ತುಲೆ ಕತ್ತಲೆ ಆತು ಮೂಳೆಂಚಾದು ಎಂಕಲ ಈ ರೋಡ್ಗೆ ಎತ್ತಿಯ ತುಲೆ ಜೋಕ್ಲು ಪೂರ ಎಡ್ಡೆ ಸ್ಮಾರ್ಟ್ ಉಲ್ಲೇರು ಇತ್ತೆ ತುಲೆ ಎಂಕಲದೆ ಏಪಳ ಮಾಮೂಲಿ ನೀರು ಕೊಂಡ ಏರಿಯಾಗ ಬತ್ತ ಮಳು ಬಂಡ ಮುಲ್ಪ 24 ಅವರ್ಸ್ ನೀರು ನೀರು ತಿಕ್ಕೊಂಡು ಸೊ ಇತ್ತಲ್ ಪೂರ ಎತ್ತದುಲ್ಲೇರು ನೀರಿನ ಪೂರ ಅದ ನೀರು ಪೂರ ಕೊಂಡೊಂದುಲ್ಲೇರು ಇತ್ತೆ ತುಲೆ ಎಂಕಲ ಈ ಒಂಜಿ ಏರಿಯಾಗ ಮುಳೆಂಚದು ಬರೋದಿಲ್ಲ. ತುಳೆ ಎಂಕಲ್ನ ಕೆಲವೇ ಕ್ಷಣ ಎಂಕಲ್ನ ಏರಿಯಾಗೆ ಎತ್ತದು ಮುಲ್ಪ ಇತ್ತ ಎಂಕಲ ಆಡೆಗೆ ಎತ್ತಿದಕ್ಕ ಎಂಕಲ ಎಂಕಲ್ನ ವಾಕಿಂಗ್ ಸ್ಟಾಪ್ ಅನ್ಪ ಎಂಕಲ ರಡ್ ರೌಂಡ್ ಆಂಡು ಈ ಮೂಜಿ ರೌಂಡ್ ಆಂಡು ಇಂಗೆ ಬಡ ಆತ ದೂರ ಹೋತ ಎಂಕಲ ಬಚ್ಚಿನ ಅದಂಗ ನಾಡ್ತು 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 ಬಚ್ಚು ಹಂಗುಗಳ ಖುಷಿ ಆಗ್ಬಿಡು ಜೋಕ್ಲಿ ನಿದ್ರೆಲ್ಲ ಬರ್ಪಣ ಅಂತದ ಬರ್ಪಣ ಹಂಗ ನಿದ್ರೆ ಹೇಳುತ್ತೆ ಎಂಕಲ್ನ ಏರಿಗೆತ್ತಿಯ ಮೂಳೆ ಮೂಳೆ ಅದು ಹೌದು ಇಡೀ ಎಂಕಲ ಮುಲ್ಪದೊಂದು ಟರ್ನ್ ಅನ್ಬಿಡು ರೈಟ್ ಸೈಡ್ ತುಲೆ ಇತ್ತೆ ತುಲೆ ಎಂಕಲತೆ ಎಂಕಲ್ನ ಕರೆಕ್ಟ್ ಲೊಕೇಶನ್ಗೆ ಕೆಲವೇ ಕ್ಷಣ ಎಂಕಲ್ ಎತ್ತದ ಮುಳೆಂಚಾದು ಗಾಡಿ ಕೂಡ ಭಯಂಕರ ಸ್ಪೀಡ್ ಬರೋ ತುಲೆ ಫ್ರೆಂಡ್ಸ್ ಎಂಕಲತೆ ಎಂಕಲ್ನ ಫೇವ್ರೇಟ್ ಏನೊಂಜಿ ಜಾಗ ಎತ್ತಿಯ ತುಲೆ ಯಾಲ್ನ ಬಂಗ್ಲ ನಾನು ಎಂಕ್ಲ ಇನಿ ಇಡೀ ಇನಿತ್ತ ಬ್ಲಾಗ್ ಎಂಕ್ಲ ಎಂಡ್ ಮಲ್ತೊಂದುಲ್ಲ. ಓಕೆ ಆಯ್ ಓ ಪನಾನು ತುಳೆ ಇಂತ ಎಂಕ್ಲ ಬ್ಲಾಗ್ ಏನಕ್ಕೆ ಎಂಡ್ ಬಂತದಿಲ್ಲ. ಓಕೆನಾ ಈ ವಿಡಿಯೋ ಇಷ್ಟ ಆದ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಬಿಡೆ. ಬಾಯ್ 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 ಅನ್ಪಂಗು ಬಾಯ್ ಬಾಯ್ ಫುಲ್ಲ ಬಾಯ್ ಬಾಯ್.